ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ಮಾತೆರೆಗ್ಲ ಮಧ್ಯಾಹ್ನದ ಸೊಲ್ಮೆಲು ಇನಿ ಐತಾರ ಸೊ ಮಾತೆರೆಗ್ಲ ಒಂಜಿ ಚಿಕನ್ ಮಟನ್ ತಿಂಡೆ ಆಸೆ ಆಪುಂಗೆ ಆಂಡ ಎಂಕ್ ಅಂಚತ್ ಎಂಕ್ ಕಾಡೆಲ ಎಂಕ್ ನಿಕಲು ಯೂಟ್ಯೂಬ್ ತೂತಿನಕ್ಲೆ ಗೊತ್ತುಬು ಕಾಡೆಲ ಎನ್ ಪ್ರಾನ್ಸ್ ಬತ್ತೊಂದು ಬದಿತ್ತೆ ರೇಟ್ಗೆ ತೂದು ತರೆ ತೆಗ್ದಿತ್ತಂದು ಐಕ್ ಅರ್ಧ ಕೆಜಿ ಪ್ರಾನ್ಸ್ ಬಕ್ಕ 1 ಕೆಜಿ ಬಂಗುಡೆ ತೊಂದಿತ್ತೆ ಅಂಚೆ ಬಂಗುಡೆ ಕೋಡೆ ಒಂಜಿ ಮೂಜಿ ಕೈತೆ ಬಕ್ಕ ಒರಿದಿನ ದೀದಿತ್ತೆ ಇನಿ ಒಂಜಿ ಎಂಕ್ಲೆಗ್ ಸ್ಪೆಷಲ್ ಸಂಡೆ ಸ್ಪೆಷಲ್ ಬಂಗುಡೆ ಫ್ರೈ ಇಲ್ಲ ಬೊಕ ಪ್ರಾನ್ಸ್ ಇತ್ತೆ ಪಿರ ಮೇರೆಡ ತರ್ಪಾಯನ್ ಎಂಗ್ ಪ್ರಾನ್ಸ್ ಮನ್ಪುಗ ಬಣ್ಣದು ರಸ ಎಡ್ಡೆ ಹಾಕೊಂಡು ಶೋಕ್ ಕುಲ್ಪಿರ ಅದು ಶೋಕ್ ಹಾಕೊಂಡು ಅಂಚ ಸೊ ನಿಕ್ಲೆಗ್ ಸಂಡೆ ಸ್ಪೆಷಲ್ ದಾದ ಮಲ್ದರ್ ಅಂದ್ ಪನ್ನೆ ಕಮೆಂಟ್ ಬಾಕ್ಸ್ ಪನ್ನೆ ಅಂಚನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದ ಜರ ನೀವು ಅನ್ಕುಲೆ ಎನ್ನ ಯೂಟ್ಯೂಬ್ ಚಾನಲ್ ಕುದರ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಪಂಡದು ತುಲೆ ಮೂಲ ಸ್ಕ್ರೀನ್ ಎಡ್ಲ ಪಾಡ್ವೆ ಓಕೆ ಇತ್ತೆ ಪಟ್ಟ ನುಪ್ಪಾತು ಆಲ್ರೆಡಿ ಕುಂಟಲ ವಾಶ್ ಆತನು ಸಂಡೆ ಮಾತ ಪೊಂಜೆಲೆಗ್ಲ ಸಂಡೆ ಫ್ರೀ ಇಂದೇನು ನಾಡ ಪೂರ ಪೊಂಜೆಲೆಗ್ ಸಂಡೆನೆ ಕೊಲಮೆದ ಪೂರ ಬೇರ್ಲೆಪ್ಪುನು ಅಂಚೆ ನಾ ವಾಶಾಂಡು ಕುಂಟು ವಾಶಾಂಡು ನುಪ್ಪಾಂಡು ನಮ್ಮ ಒಂಜಿ ರಪ್ಪೊಂಜಿ ಕಜಿಪಾಂಡ ಇನಿ ಒಂಜಿ ಸಂಡೆದ ಒಂಜಿ ಹೊರ ಸರಿ ಮುಗಿಡು ಮಕ್ಕೊಂಜಿ ಉಂಡುದು ಗಟ್ಟಿ ಚೋತಿದು ಅಂಚ ಎಸ್ ಇತ್ತೆಂಜಿ ರಪ್ಪೊಂಜಿ ಕಜಿಪಾಂಡ ಒಂದು ಇನಿ ಅನು ಪಿರ ಎನ್ನ ಕಣ್ಣಂಡ ತರ್ಪಾಯನು ಎಂಚಂದು ಗೊತ್ತುಜಿ ಎಂಚಮೆ ಕೆಜಿಗೆ ಎಂಚಮೆ 500 ಇನಿ ಕೂಡ ಬೇತೇನೆ ತರ್ಪಾಯನು ಒಂದು ಬಕ್ಕ ಒಂದು ಕೋಡೆದ ಅಂದೇ ತುಲೆ ಇಡಕನ ಒಂದು ಕೋಡೆ ಅಂದೇ ತೊಂದಿನ ಬಂಗುಡೆ ಒಂದು ದೀದಿತ್ತೇನು ಫ್ರೀಸರ್ಡ್ ಅಂಚೆ ಒಂದೆಲ್ಲ ಇತ್ತೆ ಒಂಜಿ ಫ್ರೈ ಮನ್ಪೋಡು ಅಂಚೆ ಒಂಜಿ ರಪ್ಪ ಒಂಜಿ ಕಜಿಪು ಅಂತದು ನಿಕ್ಲೆ ಕಜಿಪು ರೆಡಿ ಆಯ್ತು ಕೋಡೆ 4 ಐತದಿತ್ತೆ ಇನಿ ಕುಲೆ ಮೂಜಿ ಉಂಡು ಒರೆಂಕ ಅದಿತ್ತೆ ಇತ್ತೆ ಒಂದುಲ ಫ್ರೈ ಮನ್ಪೇನು ಎನ್ನ ಬಂಗುಡೆ ಫ್ರೈ ಅವನುಂಡು ಎನ್ನ ಎಟ್ಟಿದ ಕಜಿಪುಲ ರೆಡಿ ಅನ್ ಬಲೆ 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 ತುಲೆ ಎನ್ನ ಫಸ್ಟ್ ಕ್ಲಾಸ್ ಎಟ್ಟಿದ ಸಾರು ರೆಡಿ ಆಗ್ತದೆ ಎಲ್ಲಿ ಮಗೆ ಒಂದು ಆಯ್ತಾ ಎಟ್ಟಿದ ಮುಟ್ಟೆ ಪುರ ಆಯ್ಲ ಹೆಲ್ಪ್ ಮಾಡ್ತೇವೆ ಅಂಚ ಎಂಗ್ಲ ಟೀಮ್ ವರ್ಕ್ ಬಾರಿ ಇತ್ತದು ಅಂಚ ಟೀಮ್ ವರ್ಕ್ ಇತ್ತು ನಾನು ಬೇಲೆಲ್ಲ ಫಾಸ್ಟ್ ಹಾಕೊಂಡು ಅಂಚ ನಾನು ಒಂಚೂರು ಒಯ್ಪಡೊಂದು ಮಸಾಲ ಪುರ ಒಯ್ಪಡ ಅಂತ ಪ್ರಿಪೇರ್ ಹಾಕೋದು ಅಂಚ ಸೊ ವಿಡಿಯೋ ಎಡೆಗೆ ಎಂಡ್ ಮಂತಂದ್ರೆ ಮಾತಿಲ್ಲ ಸಂಡೇನ ಎಂಜಾಯ್ ಮಾಡ್ಕೊಳ್ಳಿ ನಿಖಿಲ್ ಫ್ಯಾಮಿಲಿ ಜೊತೆಗೆ ಸೇರಿದೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.